ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದ್ ಇನ್ನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಚಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನುಂಡತೆ ಕೋರಿದ ಮಸಾಲ ಪಾಡ್ದು ಮರುವೈದ ಗಸಿ ಮಲ್ತೊಂದುಲ್ಲೆ. ಬೊಕ್ಕ ನಿಗಲೆಗ್ ಇಂಚ ಪೊಡೆನ ಕೆಲವು ಮೀನ್ದ ರೆಸಿಪಿ ತೂದಿಪ್ಪರ್. ಡೈಲಿ ಮೀನಿನ ಅಂದಿನ ನೋಡ್ಚಿ ಯಾನ್ ಪಂಡ ವಿಡಿಯೋ ಹೊರ ಎಡಿಟ್ ಮಲ್ತ್ ಪಾಡ್ನಗ ದುಂಬು ಪಿರ ಆದಿಪ್ಪುಂಡು. ದುಂಬು ಮಲ್ದಿನ ವಿಡಿಯೋನ ಯಾನ್ ಬೊಕ್ಕಲ ಪಾಡುವೆ, ಬೊಕ್ಕ ಮಲ್ದಿನ ಏನ್ ದುಂಬು ವಿಡಿಯೋಲ ಪಾಡುವೆ. ಅಂಚದ ನೆಟ್ ಇಂಚ ಪೊಡು ಕೆಲವು ರೆಸಿಪಿ ಮೀನ್ದಾನಿ ಬತ್ತುಂಡು. ಚ ಡೈಲಿ ಯಾನ್ ಮೀನ್ ಮಲ್ಪುವೆ ಅಂದಿನ ನೋಡ್ಚಿ. ಅಂಚ ಆನಿ ಆನಿ ದ ವಿಡಿಯೋನ ಒಂಜಿನ ಸರ್ತಿ ಪಾಡುವೆ. ಇನಿತೆ ಮರುವೈದ ಗಸಿತ ವಿಡಿಯೋನ ಶೇರ್ ಮಲ್ಪುವೆ. ಉಂದಾಂಡ ಇನಿ ಮಲ್ದಿನ ವಿಡಿಯೋನ ಯಾನ್ ಇನಿ ಶೇರ್ ಮಲ್ಪುನು. ಕೆಲವು ಸರಿ ದುಂಬು ಪಿರ ಆಪುಂಡು. ಅಂಚ ಪನೊಂದು ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ. ಬಾರಿ ಶೋಕ್ ಆಪುಂಡು ಮರುವೈ ಗಸಿ ಇಂಚ ಮಲ್ತರಡ. ಉಂದು ಗುಜ್ಜೆದ ಗಟ್ಟಿಗ್ ಪೂರ ಲಾಯ್ಕ್ ಆಪುಂಡು. ಒರ ಟ್ರೈ ಮಲ್ತುದು ತೂಲೆ. ನನ ಇತ್ತೆ ಪೆಲಕಾಯಿ ಪರ್ಂದುಂಡತೆ. ಎಂಕುಲು ಕಾಯಿ ಗುಜ್ಜಗ್ಲ ಪರ್ಂದೆಕ್ಲ ಗುಜ್ಜನ್ ಜಾಸ್ತಿ ಆದ್ ಪನ್ಪಿನಿ, ಪೆಲಕಾಯಿ ಪನ್ಪಿನಿ ಕಮ್ಮಿ. ಕೆಲವೆರ್ ಪೆಲಕಾಯಿ ಪನ್ಪೆರ್ ಪರ್ಂದಿದ್ನೆಕ್, ಕಾಯಿಗ್ ಗುಜ್ಜೆ ಪನ್ಪೆರ್ ಅಂಚ. ಪೆಲಕಾಯಿದ ಗಟ್ಟಿಗ್ ಬಾರಿ ಶೋಕ್ ಆಪುಂಡು. ನನ ಪೆಲಕಾಯಿ ಪರ್ಂದ್ ಇತ್ತುಂದಾಂಡ ಇಂಚ ಒರ ಟ್ರೈ ಮಲ್ತುದು ತೂಲೆ. ಅವೆನ್ ಎಂಚ ಮಲ್ಪುನು ಪಂದ್ ತೂಕ ನಮ. ಇನಿ ಮರಿಯೆಲ್ಲ ಸ್ಟಾರ್ಟ್ ಆತುಜಿ ಕರೆಕ್ಟ್ ಆದ್ ಸ್ಟಾರ್ಟ್ ಆವೊಂದು ಬನ್ನ ಬನ್ನಗ ಒಂತೆಂತ ಬರ್ಸ ಸ್ಟಾರ್ಟ್ ಆತುನತೆ. ಮರುವೈ ಫಸ್ಟ್ ಮರುವೈ ಈ ಸರ್ತಿದ ಕಿಂಕಿಂಜ ಮರುವೈ ಮಾತ್ರ ತುಲೆ ಉಂದು. ನಾನೊಂದೆನೆ ಕ್ಲೀನ್ ಮಲ್ಪೊಡು. ಮರುವೈ ಕ್ಲೀನ್ ಮಲ್ಪುನ ಇಂಚಂದೆ ದುಂಬುದ ವಿಡಿಯೋ ಪೂರ ತೋಜದೆ ಇನಿ ತೋಜವುಜಿ. ಕ್ಲೀನ್ ಮಲ್ತ್ಗೆ ತೊಂಗ ಮರುವೈ ಕ್ಲೀನ್ ಮಲ್ತುದು ಕಂತೆರ್ ಮಾಮಿ. ಮಾಸ ಉಂಡು ಮಾತ್ರ ನೆಟ್ ಚುಚ್ಚೂರು ಅಂಡಲ ಉಂಡು ಲಾಯ್ಕ್ ಉಂಡು. ಇತ್ತನೆಕ್ ಮಸಾಲ ರೆಡಿ ಮಲ್ಪುಗ. ಬ್ಯಾಡಗಿ ಮುಂಚಿ ಒಂಜಿ 10 ಮುಂಚಿ ಪಾಡ್ದೆ. ನೆಕ್ ಒಂಚೂರು ತಾರದೆಣ್ಣೆ ಪಾಡ್ದು ಪೊತ್ಪುವೆನ್. ಇನಿ ಯಾನ್ ಮುಂಚಿ ಪೊದ್ದಿನೇನ್ ಪಾಡೊಂದುಜ್ಜಿ. ಯಾನ್ ಮುಂಚಿ ಪೊತ್ತುದೇ ಮಸಾಲ ರೆಡಿ ಮಲ್ಪುಗ ಪಂದ್ ಮುಂಚಿ ಗೆತೊನ್ಯೊಂದು. ಮುಂಚಿ ಪೊತ್ತುದು ರೆಡಿ ಆವೊಂದು ಬನ್ನ ಗ್ಯಾಸ್ ಒಂತೆ ಸ್ಲೋ ದೀತೆ. ಕೊತ್ತಂಬರಿ ಪಾಡೊಂದುಲ್ಲೆ. ಕೋರಿದ ಮಸಾಲ ಪಾಡ್ದು ಮಲ್ಪುವೆತೆ. ಬೊಕ್ಕ ಜೀರಿಗೆ ಒಂಚೂರು ಪೊತ್ತುವೆ. ಗ್ಯಾಸ್ದ ಫ್ಲೇಮ್ ಮಾತ್ರ ಸ್ಲೋ ದೀತೆ. ಇತ್ತೆ ಗರಂ ಮಸಾಲ ಪಾಡೊಂದುಲ್ಲೆ ಅನ್ನೆಕ್. ಚಕ್ಕೆ ಲವಂಗ ಏಲಕ್ಕಿ ಸ್ಟಾರ್ ಬೊಕ್ಕ ಬಡಿ ಸೊಪ್ಪು ಬೊಕ್ಕ ಎಡ್ಡೆ ಮುಂಚಿ ಈತೆನ್ ಪಾಡ್ದು ಚೂರು ರೋಸ್ಟ್ ಮಲ್ಪುಗ. ಗ್ಯಾಸ್ ಆಫ್ ಮಲ್ಪುವೆನ್. ಉಂದು ಚಪ್ಪೆ ಹಾಕಿನ ಮಿಕ್ಸಿ ಜಾರ್ ಪಾಡ್ಗ. ಮಿಕ್ಸಿ ಜಾರ್ ಪಾಡ್ದು ಗೆತ್ತೊಂಡೆ ನೆಕ್ ಒಂಚೂರು ಮಂಜೊಲ್ ಪಾಡುವೆನ್. ಬೊಕ್ಕ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ. ಐಟೆಡ್ ಬೊಕ್ಕ ಒಂಜಿ ಗಡಿ ತಾರಾಯಿ. ಗಸಿ ಮಲ್ಪುನ ತಾರಾಯಿ ಬೋಡಾಪುಂಡು. ಉಂದಂತೆ ತಾರಾಯಿ ಡ್ರೈ ಆವೊಂದು ನೀರ್ ದಾಂತಿನ ತಾರಾಯಿ ಅಂಚ ರೋಸ್ಟ್ ಮಲ್ಪರೆ ಪಾಡ್ಜಿ. ಎಣ್ಣೆಗೆ ಪುಳಿ ಪಾಡೊಂದುಜ್ಜಿ. ಪುಳಿತ ಬದಲಿಗೆ ಏನು ಪಾಡುತ್ತೆ ತುಲೆ. ತಾರಿಪ್ ರೆಡಿ ಆಂಡ್. ಇಂಚಿಡ್ ಗ್ಯಾಸ್ಡ್ ಬಿಸಲೆ ದೀತೆ. ಒಂತೆ ತಾರದೆಣ್ಣೆ ಪಾಡ್ದು ಒಂಜಿ 2 ಸ್ಪೂನ್ ದಾತ್. ಬೆಚ್ಚ ಒಂದ್ ಬನ್ನಗ ಒಗ್ಗರಣೆಗೆ ಸಾಸಿಮೆ ಪಾಡೊಂದುಲ್ಲೆ. ಸಾಸಿಮೆ ಅಂತೆ ಚಟಪಟ ಪುಡ ಒಂದ್ ಬನ್ನಗ ಮಲ್ಲ ಒಂಜಿ ನೀರುಳ್ಳಿ ಪಾಡ್ದೇನು. ನೀರುಳ್ಳಿ ಅರೆಪ್ ಕಡೆನಾಗ ಪಾಡ್ದು ಜಾನ ಒಗ್ಗರಣೆಗೆ ಪಾಡೊಂದುಲ್ಲೆ. ಮಲ್ಲ ಸೈಜ್ ನೀರುಳ್ಳಿ ಕಿಂಜ ನೀರುಳ್ಳಿ ಅಂಡ ರಡ್ಡ್ ಪಾಡೊನ್ಲೆ. ಯಾನ್ ಒಂತೆ ಒಂದು ಕೋರಿದ ಕೈಪ್ ಮಲ್ಪುಲಕ್ಕನೆ ಮಲ್ತೊಂದುಲ್ಲೆ. ಕೋರಿ ಗಸಿ ಮಲ್ಪುಲಕ್ಕ ಶೋಕ್ ಆಪುಂಡು ಉಂದುಲ ಮರುವೈದ. ಬೊಕ ಮರುವೈ ಒಂತೆ ಲಿಮಿಟೆಡ್ ಇತ್ತುಂಡ ತುಲೆ. ಐಕೋಸ್ಕರ ಯಾನ್ ನೆಕ್ಕ್ ಬಟಾಟೆ ಪಾಡೊಂದುಲ್ಲೆ. ಬಾರಿ ಕೈಪುಲ ದಪ್ಪ ಆಪುಂಡು ಬೊಕ ರುಚಿ ಆಪುಂಡು ಶೋಕ್ ಆಪುಂಡು. ಪುಳಿತ ಬದಲಿಗೆ ಯಾನ್ ಟೊಮೆಟೊ ಪಾಡುವೆ. ಯಾನ್ 2 ಟೊಮೆಟೊ ಪಾಡೊಂಡೆ. ನಿಗಲೆ ಪುಳಿ ಬೋಡಂಡ ಪಾಡೊನ್ಲೆ. ಮರುವೈಗ್ ಜಾಸ್ತಿ ಪುಳಿ ಬೋಡು ಪಂದಿಚ್ಚಿ ಅಂಚ ಪುಳಿ ಪಾಡ್ದಿಜಿ. ಟೊಮೆಟೊದ ಬದಲು ಪುಳಿ ಪಾಡ್ನಗಲು ಪುಳಿಲ ಪಾಡೊನೊಲಿ ಕಡೆನಗ. ಇಜ್ಜಂಡ ಬೊಕ್ಕ ಪುಳಿ ನೀರ್ಲ ಪಾಡೊಲಿ. ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಒಂತೆ ಬಾಡಡ್. ಟೊಮೆಟೊ ನೀರುಳ್ಳಿ ಪಾಡೊಂದು ಬನ್ನಗ ಯಾನ್ ಬಟಾಟೆ ಪಾಡೊಂದುಲ್ಲೆ. ಶೋಕ್ ಟೇಸ್ಟ್ ಬರ್ಪುಂಡು ಕೋರಿದ ಅಂಚನೆ ಕಮ್ಮೆನೆ ಬರ್ಪುಂಡು ಗರಂ ಮಸಾಲೆ ಪೂರ ಪಾಡ್ದುಂಡು ಲಾಯ್ಕ್ ಆಪುಂಡು. ಬಟಾಟೆ ಬೊಕ ಮರ್ವಾಯಿ ಸುಕ್ಕಲ ಶೋಕ್ ಆಪುಂಡು. ಉಂದು ಗಸಿಲ ಮಸ್ತ್ ಲಾಯ್ಕ್ ಆಪುಂಡು ಟ್ರೈ ಮಲ್ತುಲೆ ವರ. ಉಂತುಲೆ ಎಣ್ಣೆಡ್ ಒಂತೆ ಬಾಡೊಂದು ಬತ್ತುಂಡು ಬೇಯೊಂದು ಬತ್ತುಂಡು ಉಂದು. ಇತ್ತೆ ಯಾನ್ ಮರ್ವಾಯಿ ಪಾಡೊಂದುಲ್ಲೆ ನೆಕ್ಕ್. ಮರ್ವಾಯಿ ಚೂರಾಡ್ ಮಸ್ತ್ ಆಡ್ ಕಮ್ಮೆನೆ ಆಪುಂಡು ಕೈಪು. ಆಂಡ ಇತ್ತೆ ರುಚಿಗ್ ಬೋಡಾಯಿನಾತ್ ಉಪ್ಪುಲ ಪಾಡೊಂಡೆ. ಆಂಡ ದಾದ ಗೊತ್ತುಂಡೆ ಮರ್ವಾಯಿ ಚೂರು ಆಂಡ ಕೈ ಬೇಗ ಖಾಲಿ ಆಪುಂಡು ಐಕ್ ಒಂಜಿ ಬಟಾಟೆಲ ಪಾಡ್ಂಡ ರುಚಿ ಆಪುಂಡು ಲಾಯ್ಕ್ ಆಪುಂಡು ಮರ್ವಾಯಿ ಬೊಕ್ಕ ಬಟಾಟೆಗ್. ಅಕ್ಕೋಸ್ಕರ ಬಟಾಟೆ ಪಾಡೊನ್ನೆ ಯಾನ್. ನಿಕ್ಲೆ ಇಷ್ಟ ಇಜ್ಜಿಂದಾಂಡ ಬಟಾಟೆ ಪಾಡಂದೆಲ ಖಾಲಿ ಮರ್ವಾಯಿ ಗಸಿಲ ಮಲ್ಪರೆ ಆಪುಂಡು ಇಂಚ. ಇತ್ತೆ ಮರ್ವಾಯಿಲ ಉಪ್ಪು ಪಾಡ್ದ್ ಬೊಕ ಒಂಚೂರು ಚೂರು ನೀರು ಬುಡೊಂದು ಬತ್ತಂತೆ ಅಡೇಗೆ ಬಾಡುಂಡು. ಇತ್ತೆ ನಮ ಕಡಿದೀತಿನ ಅರೆಪು ಪಾಡ್ಗ ನೆಕ್ಕ್. ಉಪ್ಪು ಬೊಕ್ಕ ಜಾಸ್ತಿ ಕಮ್ಮಿ ಇತ್ತುಂದಾಂಡ ತೂದು ಪಾಡೊನೊಲಿ ಅಂಚಾದ್ ಯಾನ್ ಉಪ್ಪು ಒಂತೆ ಹದೋಟೆ ಪಾಡ್ದೆ ಸುರುಟು. ಇತ್ತೆ ಯಾನ್ ಕಡಿದಿತ್ತಿನ ಅರೆಪು ಪಾಡುವೆ. ಅರೆಪುಲ ಅಂಚನೆ ಯಾನ್ ದಪ್ಪನೆ ಕಡೆದೆ ಮಸ್ತ್ ಸಣ್ಣ ಮಲ್ದಿಜಿ. ಹದ ಸಣ್ಣ ಗಸಿಗ್ ಎಂಚ ಸಣ್ಣ ಮಲ್ಪೊಲಿ ಆ ಹದಕ್ ಸಣ್ಣ ಮಲ್ದೆ. ಮೀನ್ದ ಕೈಪು ಮಲ್ಪುನಾತ್ ಸಣ್ಣ ಮಲ್ತಿಜಿ ಯಾನ್. ಇತ್ತೆ ನನ ನೆಕ್ಕ್ ಹದೊಕ್ ಏತ್ ಬೋಡುತುಲ್ಲೆ ಆತೆ ತೂದು ನೀರ್ಲ ಪಾಡೊನ್ಗ ನಮ. ಒರ ಮಿಕ್ಸ್ ಮಲ್ತೊನ್ಗ. ಬೊಕ್ಕ ನೀರ್ ಬೋಡ ಪಂದ್ ಹದ ತೂದು ಪಾಡೊನ್ರೆ ಆಪುಂಡು. ಸರಿ ಒರ ಮಿಕ್ಸ್ ಮಲ್ತೊನ್ವೆ ಯಾನ್. ಉಂದು ದೋಸೆ ಇಡ್ಲಿ ತಿನ್ರೆಗ್ಲ ಶೋಕ್ ಆಪುಂಡು ಬೊಕ ಗುಜ್ಜೆದ ಗಟ್ಟಿಗ್ಲ ಮಸ್ತ್ ಲಾಯ್ಕ್ ಆಪುಂಡು. ನನ ಒಂತೆ ನೀರ್ ಬೋಡು ನೆಕ್ಕ್ ಮಸ್ತ್ ದಪ್ಪ ಮಲ್ತುಂಡ ಬಟಾಟೆ ಬೇಯ್ತಾಯಿ ಬೊಕ್ಕ ಉಂಡತೆ ಕೈಪು ಬೊಕ್ಕಲ ದಪ್ಪ ಆಪುಂಡು ನೀರುಳ್ಳಿ ಪೂರ ಪಾಡ್ದತೆ. ಅಂಚಾದ್ ಹದ ಒಂತೆ ಕರೆಕ್ಟ್ ಮಲ್ತುದು ಬೊಕ ಕೊದ್ಯರೆ ಬುಡ್ಕ. ಈ ಹದಕ್ ಮಲ್ದೆ ಯಾನ್. ಬಾರಿ ಶೋಕು ಕಮ್ಮೆನೆ ಬರ್ಪುಂಡು ಲಾಯ್ಕ್ ಆಪುಂಡು. ಸರಿಟ್ ಒಂಜಿ ಕುದಿ ಬರಡ್. ತುಟ್ಟು ಕುದಿ ಬನ್ನ ತೂವನ ಎಂಕ್ ಒಂಚೂರು ಉಪ್ಪು ಚಪ್ಪೆ ತೋಜುಂಡು ಐಕೋಸ್ಕರ ಚೂರು ಉಪ್ಪು ಪಾಡೊಂಡೆ ಯಾನ್. ಯಾನ್ ಸುರುಟು ಹದೋಟೆ ಉಪ್ಪು ಪಾಡ್ದೆ. ಇತ್ತೆ ಕೈಪು ಕುದ್ಯರೆ ಸ್ಟಾರ್ಟ್ ಆಂಡ್. ಲಾಯ್ಕ್ಡ್ ಕುದಿ ಬರಡ್ ಒರ. ಅದಿಟ್ ಸಾರಿ ಹದೋಟು ಕುದಿ ಬತ್ತುಂಡು. ಕೈಪು ಕೊದ್ದಿದ್ ರೆಡಿ ಆಂಡ್ ಮರ್ವಾಯಿ ಗಸಿ ಕೋರಿದ ಮಸಾಲ ಪಾಡ್ದ್. ಕಮ್ಮೆನೆ ಟೇಸ್ಟ್ ಲ ಶೋಕ್ ಆಪುಂಡು. ನಿಕುಲ್ಲ ಇಂಚ ಒರ ಟ್ರೈ ಮಲ್ತುದು ತೂಲೆ. ಎಂಚ ಆತುಂಡು ಪಂದ್ ತೋಜಾವೆನ್. ಲಾಯ್ಕ್ ಆತುಂಡು ಕೈಪು. ಉಂದು ಅಡ್ಡೆ ತಿನ್ರೆಗ್ಲ ಶೋಕ್ ಆಪುಂಡು ನುಪ್ಪು ಉಂಡ್ರೆಗ್ಲ ಲಾಯ್ಕ್ ಆಪುಂಡು. ನನ ಕೊದ್ದಿನತೆ ಗ್ಯಾಸ್ ಆಫ್ ಮಲ್ಪುಗ ನಮ. ಗ್ಯಾಸ್ ಆಫ್ ಮಲ್ತೆ ಒಂಜಿ ತಟ್ಟೆಗ್ ಪಾಡ್ದ್ ತೋಜಾವೆ ನಿಕ್ಲೆಗ್ ಎಂಚ ಆತುಂಡುಂದು. ಉಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದಪಡೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪುಲೆ. ಆಯಿನಾತ್ ವಿಡಿಯೋನ್ ಶೇರ್ ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪುವೆ. Okay bye.